This program is brought to you by Sun Premium Refined Sunflower Oil. Powered by Citadel Developers and Amrit Noni. ಆರೋಗ್ಯದ ಭರವಸೆ. Co-sponsored by ಜನಪ್ರಿಯ ರೈಸ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬ್ಯಾಂಗ್ಳೂರ್, ಅರುಣಾ ಮಸಾಲಾ, ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೆಕ್ಕಾಯ್, a promise of happiness, ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್, KT ಸ್ಪೆಷಾಲಿಟಿ, ಭಾರ್ಗವ್ ಎಂಟರ್ಪ್ರೈಸಸ್, ದ ರೇಮಂಡ್ ಶಾಪ್, ಬರ್ತ್ ಬಿಯಾಂಡ್, ಯೂನಿಟಿ ಹಾಸ್ಪಿಟಲ್, ಬೇಬಿ ಕಾಪ್, ಪ್ರವಾಹಿ ಕ್ವಾಡ್, ಮೇಕಪ್ ಪಾರ್ಟ್ನರ್, B+, ವಾರ್ಡ್ರೋಬ್ ಪಾರ್ಟ್ನರ್, ಕಾಸ್ಟ್ಯೂಮ್ ಕಾಟೇಜ್. ವೆಲ್ಕಮ್ ಟು ಡಾನ್ಸ್ ಮಾಮಿ ಡಾನ್ಸ್ ಆಡಿಷನ್ಸ್ ನಾವು ಥ್ಯಾಂಕ್ ಯು. ಇರ್ನ ಡೀಟೇಲ್ ಒಲ್ಪರ್ದು ಬೈದಾರ ಪನ್ಲೆ ഞാൻ വിദ്യാസമ്പത്ത് കർക്കേര കുളായിട് ബത്തിൻ മുൽപ ಇರ್ದುಂ ಬೈದಾರೆ ഞാൻ സീസൺ 4 ಬೈದೆ. ಸೀಸನ್ 4 ಎಸ್ ಐ ಆಮ್ ವೆರಿ ವೆರಿ ಹ್ಯಾಪಿ ದಾಯಪಂಡ ಮಾತ ಕಂಟೆಸ್ಟೆಂಟ್ಸ್ ಈ ಸ್ಟೇಜಿನ ಮರಪಂದ ಪಿರ ಟ್ರೈ ಮಂತೊಂದುಲ್ಲೆರ್ ಕೆಲವರು ಬತ್ತಿರಿತ್ತು ಆಡಿಷನ್ ಐಟ್ ಈರೋಲ್ಲ ಒತ್ತಿ ವೆರಿ ಹ್ಯಾಪಿ. ഞാൻ സീസൺ 4 ಬೈದೆ. ಥರ್ಡ್ ರೌಂಡ್ ಔಟ್ ಆತೆ. ಆಫ್ಟರ್ ಎ ಗ್ಯಾಪ್ ಎಂಚ ಪ್ರಿಪರೇಷನ್ಸ್ ಆಡಿಷನ್ಸ್ಗೆ ಪ್ರಿಪರೇಷನ್ ಪನ್ನಾಗ ಒಂದು ಗೊತ್ತಾತಿಜಿ ಯಪ್ಪ ಬಂದು ಬಕ ಏನೊಂದು ಸ್ಟೇಟಸ್ ಗೊತ್ತಾಂಡ್ ಬಕ ಏನೊಂಜಿ ಮಮ್ಮಿಗ್ಲ ರೆಡಿ ಮಲ್ತೆ ಈರ್ಲ ಬಲ್ಲೆ ಒಟ್ಟಿಗೆ ಪೋದ್ ಮಲ್ಪುಗ ನಮ್ಮ ಬಂದು ಓಕೆ ಈರೆ ಕೊರಿಯೋಗ್ರಾಫ್ ಮಂದರ್ ಈಜಿ ಕೊರಿಯೋಗ್ರಾಫರ್ ಉಳ್ಳೇರು ಬಕ್ಕ ಕುಡೊಂಜಿ ಮಮ್ಮಿಗ್ಲ ಈರ್ಲೆತ್ತದ ಆರೆಗ್ಲ ಕೊರಿಯೋಗ್ರಾಫರ್ ಮಲ್ಪೈನ್ Okay. ಬಲೆ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ತೆ ಬಕ್ಕ ವಿನ್ನಾಪಿನ್ ಪೋಪಿನ್ ಬಕ್ಕ ದೇಶೆ ನಮ್ಮ Super. ಒಂಜಿ ಕೋದ್ ವರ್ಕ ಬಂದು ಅವೊಂಜಿ ಎಡ್ಡೆ ಪರ್ಫಾರ್ಮರ್ನ ಸ್ಪಿರಿಟ್ ಫಸ್ಟ್ ಸ್ಟೇಜ್ ಬಕ್ಕದ ಬಕ್ಕದ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರ್ದು ಬರ್ಕ ಬಕ್ಕದ ಈ ಸದ್ಯ ಐತೆ ನೆಕ್ಸ್ಟ್ ಇಯರ್ ಕೂಡ ಬರ್ಕ ಫೈನಲ್ ಮುಟ್ಟದೆ ಹೋಯ್. ಎಸ್ ಇರ್ನ ಕಾನ್ಫಿಡೆನ್ಸ್ಗೆ ಹ್ಯಾಟ್ಸ್ ಆಫ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಬರಡಿ ಇರ್ನ ಸೈಡ್. ಓಕೆ ಥ್ಯಾಂಕ್ ಯು. घूंघट की आड़ मोरी पनघट के पार छोड़ी, घूंघट की आड़ मोरी चौखट के पार छोड़ी, हो अंगिया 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 मोरी अंगिया ओ रंग रसिया डोरी डोरी मैंने तोड़ी रे, घनी कुल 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 मैं छोरी ओ छोरो आई एम वेरी सॉरी रे, घनी कुल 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 मैं छोरी ओ छोरो आई एम वेरी सॉरी रे. రంగనానంటూనే చిన్నదో చిన్నదో రాములరి గుడికొచ్చే చిన్నదో చిన్నదే, రంగనానంటూనే చిన్నదో చిన్నదో రాములరి గుడికొచ్చే చిన్నదో చిన్నదే, కాదంటూనే కుర్రదో కుర్రదో కొట్టగాడకొచ్చిందే కుర్రదో కుర్రదే, పచ్చి పచ్చి మంటూనే పిల్లదో పిల్లదో పళ్ళెట్టుకొచ్చిందే పిల్లదో పిల్లదే, రంగనానంటూనే చిన్నదో చిన్నదో రాములరి గుడికొచ్చే చిన్నదో చిన్నదే, రంగనానంటూనే చిన్నదో చిన్నదో రాములరి గుడికొచ్చే చిన్నదో. ಓಕೆ ಮ್ಯೂಸಿಕ್ ಸ್ಟಾಪ್. ಥ್ಯಾಂಕ್ ಯು. ಹಾಯ್ ವಿದ್ಯಾ, ಹಾಯ್ ಹಲೋ ಎಂಚಲ್ಲರ್ ಹುಷಾರಲ್ಲ ಹೀರೋಂಚಲ್ಲ ಸೂಪರ್ ಎಂಚಾಂಡಿರೇಗ ಹಾಂ ಸೊ ಬಾರಿ ಕಡಿಮೆ ಟೈಮ್ ಇಡೀರ್ ಪರ್ಫಾರ್ಮೆನ್ಸ್ ಪ್ರಾಕ್ಟೀಸ್ ಕೋಡೆ ಮಲ್ತೀನಿ. ಕೋಡೆ ಮಲ್ತೀನಿ ಇಂದ ಸೊ ಎಂಕ್ ದಾದ ಅನ್ಪಂಡ ಇರೇಗ ಡೆಫಿನೆಟ್ಲಿ ಒಂತ ಸ್ಟ್ರಾಂಗ್ ಕೊರಿಯೋಗ್ರಫಿ ಬೋರ್ಡ್ ಇತ್ತು ದಾಪಂಡ ಇರೇಗ ಆ ಕೆಪಾಸಿಟಿ ಉಂಡು. ಸೊ ಎಂಕ್ ಇಷ್ಟ ಇರ್ನ ಪರ್ಫಾರ್ಮೆನ್ಸ್ ಅವೆ ಒಂಚು ನಲ್ಲ ಟೈಮ್ ತಿಕ್ಕುದುಂಡ ಇರೇಗ ಆ ಕೆಪಾಸಿಟಿ ಉಂಡು ಇರೇಗ ಮಲ್ಪೊಲಿ ಒಂಜು ವೇಳೆ ಈ ನೆಕ್ಸ್ಟ್ ರೌಂಡ್ ಮಿನಿ ಎಂಕಲ್ ಮಿನಿ ಸಿಲೆಕ್ಟ್ ಮಲ್ತಾಡ ಎಂಚ ಇರ ಸೀರಿಯಸ್ ಆದ್ಯತನವರ ಅತ್ತ ಲಾಸ್ಟ್ ಒಂಜಿ ದಿನ ಒಪ್ಪನಾಗನೆ ಫಿನಿಶ್ ಮಾಡ್ತದೆ. ಡ್ಯಾನ್ಸ್ ಮಾಡಿ ಡ್ಯಾನ್ಸ್ ಸೀರಿಯಸ್ ಉಲ್ಲೇನ ನಿಂಗೆ ಒಂದು ಗೊತ್ತಾಯ್ಜಿ ಬಕ್ಕ ಆಸ್ ಯೂಶುವಲ್ ನಾ ಎನಿವೆ ಎನ್ನ ಲೆಕ್ಕಡ ಇರೇಗ ಒಂಜಿ ಚಾನ್ಸ್ ಕೊರೋಲಿಂದ ಅಪ್ಪುಂಡು ದಾಯಪಂಡ ಇರೆ ಪನ್ನೊಂದುಲ್ಲ ಯು ಆರ್ ವೆರಿ ಸೀರಿಯಸ್ ಅಬೌಟ್ ದಿಸ್ ಬಟ್ ಕೊರಿಯೋಗ್ರಫಿ ಇರ್ನ ಪ್ರಕಾರ ಒಂಜಿ ದಿನ ಟೈನೆಟ್ ಆದ ಒಂಜು ವೇಳೆ ನೆಕ್ಸ್ಟ್ ರೌಂಡ್ ಬಂಡ ಎಂಕ್ ಇರು ಮಸ್ತ್ ಪ್ರಿಪೇರ್ ಆದ್ ಬರೋಡು
ನೆಕ್ಸ್ಟ್ ತುಕ ಸೂರಜ್ ಸರ್ ದಾದ ಪನ್ಪೇರು ತುಕ. ಹಾಯ್ ವಿದ್ಯಾ. ಹಾಯ್. ಇರ್ನ ಇಡೀ ಪರ್ಫಾರ್ಮೆನ್ಸ್ ಎಂಕ್ ಖುಷಿ ಆಯ್ನಿ ಪ್ರೆಸೆಂಟೇಷನ್ ಆ ಕಾನ್ಫಿಡೆನ್ಸ್ ಲೆವೆಲ್ ಇಡು ಉಂಡು ಆ್ಯಂಡ್ ಯು ಹ್ಯಾವ್ ಎನ್ ವೆರಿ ಗುಡ್ ಬಾಡಿ ಲ್ಯಾಂಗ್ವೇಜ್ ಇತೀರ್ ದಾಂಡಿಯಾ ಸ್ಟೆಪ್ಸ್ ಮಂತಾಡಲ್ಲ ಇದು ಬೊಕ್ಕ ಬಾಲಿವುಡ್ ಮಂತಾಡ ದ ಬಾಡಿ ಗ್ರೇಸ್ ಆ ಬ್ಯಾಲೆನ್ಸಿಂಗ್ ಈಸ್ ವೆರಿ ಗುಡ್ ಬಟ್ ಇಂಕ್ ದಾದ ಅನ್ಪಂಡ ದ ಚಾಲೆಂಜಿಂಗ್ ಸ್ಟೆಪ್ಸ್ ವೇರ್ ಲೆಸ್ ಪಂಡ ಒಂಜಿ ಆಡಿಷನ್ ಗೆಸ್ ಯಾನ್ ಸೆಲೆಕ್ಟ್ ಆವಡು ಆ ಲೆವೆಲ್ ಪ್ರಿಪರೇಷನ್ಸ್ ಒಂಚು ಕಡಿಮೆ ಇತ್ತೇನೆ ಬಟ್ ಆ್ಯಸ್ ಯು ಹ್ಯಾವ್ ದ್ಯಾಟ್ ಒಂಜಿ ಕಾನ್ಫಿಡೆನ್ಸ್ ಲೆವೆಲ್ ಬಾಡಿ ಲ್ಯಾಂಗ್ವೇಜ್ even I too decide that you need one more chance to prove yourself. So come and take your golden medal. You are selected. Thank you. Hello. Hi Padma Chandrahas. Yes, sir. Padma Chandrahas ate. Yes, sir. Hi Padma. Hello, sir. ಒಲ್ಪರ್ದು ಬರ್ತಾರೆ. ಯಾನ್ಲ ಸರ್ ಕುಲೈಡ್ದೆ ಬರ್ತೀನಿ. ಓಕೆ ಒಟ್ಟಿಗೆ ಬರ್ತೀನಾ? ಅಂದು ಸರ್. ಸೊ ಇರೇಗ್ಲ ಕೋಡನೆ ಗೊತ್ತಾಯ್ನಾ ತಿರಗಬೇಕು. ಮೊರಾನಿ ಗೊತ್ತಾಯ್ನಿ ಅಂಕಲ್ ಕೋಡೆ ಕಲ್ಪರೆ ಪೈನಿ. ಒಂಜೆ ದಿನಟ್ಟು 2 hours ಒಂಚೂರು ಕಲ್ತು ಬರ್ತೀನಿ. ಒಂಚೂರು. ಸೊ ಸೇಮ್ ಕೊರಿಯೋಗ್ರಾಫರ್? ಅಂದು. ಓಕೆ ತೂಕ. ಸೊ ಎನಿವೇ ಆಲ್ ದ ಬೆಸ್ಟ್. ಎಸ್ ಪದ್ಮ ಡ್ಯಾನ್ಸ್ ಮಾಡ್ತಾರೆ ಡ್ಯಾನ್ಸ್ ಮಂತ್ ಇವಾಗ ಎಂಚಾಂಡಿ ಇತ್ತೆ ಪನ್ಲೆ ಲೈಕ್ ಅನ್ ಸರ್ ಮಸ್ತ್ ವರ್ಷದ ಬಕ್ಕ ಮಲ್ತೀನಿ ಇತ್ತೆ. ಓಕೆ ನಾನೊಂದು 14 ವರ್ಷ ಮಟ್ಟ ಬಾಲಿವುಡ್ ಡ್ಯಾನ್ಸ್ ಕಲ್ತೊಂದಿತ್ತೆ. ಓಕೆ ಬಕ್ಕ ರಿಟೈರ್ಡ್ ಆದ ಮೂಲ ಬೈದಿನಿ ಇತ್ತೆ. ಪದ್ಮ ಇರ್ನ ಏಜ್ ಆಯ್ತಕ್ಕೆ ಏನೋ ಅಲ್ಯಾ? ನಾನು 62 years. 62 years. 62 years ಈ ಸ್ಟೇಜ್ ಇಡ್ ಬರ್ತದೆ ಮುಲ್ದಾದ ಗೊತ್ತೆ ಬೇತೆ ಬೇತೆ ರಿಯಾಲಿಟಿ ಶೋಸ್ ನಮ್ಮ ಟಿ ವಿ ಟಾಪಣಿ ಅನ್ನ ಒಂಜಿ ತೂತೆ ಬಕ್ಕ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಡೇ ಅಂತುತ್ತೆ ಏತೇತೋ ಯಂಗ್ಸ್ಟರ್ಸ್ ನಕಲು ಪೋಡಿದು ನರ್ವಸ್ ಆದ ಪೋಪೇರ್ ಅಂಡ್ 62 years ಬರ್ತದೆ ಈತ್ ಶೋಕ್ ಅವಲ್ಲ ಚಿಕ್ನಿ ಚಮೇಲಿಗೆ ಸೂಪರ್ ವೆರಿ ಗುಡ್ ಈ ಸ್ಪಿರಿಟ್ ಈರ್ ಮಸ್ತ್ ಜನಕ್ಕೆ ಇನ್ಸ್ಪಿರೇಷನ್ ಅಪ್ಪರ ಈತೆಗೆ ಇಲ್ಲಡ್ಕುಲ ಮನ್ಪೇರು ತುಲ ಆರ್ ಅಶ್ಪತ್ರ ಡೋಶೆ ನಿಕ್ಲೆಗೆ ಮೊರಂ ಬೇನೆ ಕೈ ಬೇನೆ ಪುರ ಮನ್ಪೇರು ಆರ್ ಎಂಚ ಡ್ಯಾನ್ಸ್ ಮನ್ಪೇರು ಮನ್ಪೇರು ಓಕೆ ಸೊ ಪದ್ಮ ನನ್ನ ಕುಲೈಡ್ ಮಸ್ತ್ ಫೇಮಸ್ ಅಪ್ಪರ ಕುಲೈಡ್ ಅತ್ತೆ ಎಸ್ ಎಂಚ ಅಂಡಿರಿಗೆ ಡ್ಯಾನ್ಸ್ ಮನ್ ನರ್ವಸ್ ಅಂಡ ದಾದ ಅಂಡ ಪನ್ಲೆ ಅಂದು ನರ್ವಸ್ ಅಂಡ್ ಕೋಡೆ ಮಾತ್ರ ಒಂಚೂರು ಕಲ್ತೀನಿ. ಯಾನ್ ಈಜಿನ ಡಿಜೆ ಮಲ್ಪನಂಡೆ ನಾನು ಫುಲ್ ನೈಟ್ಲ ಡ್ಯಾನ್ಸ್ ಮಲ್ಪೇವನ ಆತೇನ ಎನರ್ಜಿ ಅಂಚತ್ರ ಒಂದು ನಿಮಿಷ ಮೆಹಂದಿ ಡ್ಯಾನ್ಸ್ ಫುಲ್ಲು ರಾತ್ರಿ ಮುಟ್ಟ ಮನ್ಪರ್ ಡಿಜೆಗೆ ಒಳ್ಳೆ ಮೆಹಂದಿಗೆ ಒಳ್ಳೆ ಪೋಂಡ ಯಾನಿಜು ಡ್ಯಾನ್ಸ್ ಅಂಚ ಪನ್ಪೇರು ಇತ್ತೆ ಮೈಕ್ ಡ್ಯಾನ್ಸ್ ಆವೊಂದುಂಡು ಮೈಕ್ ಮಿತ್ತು ಪಡು ಮೈಕಲ್ಲ ಡ್ಯಾನ್ಸ್ ಆವೊಂದುಂಡು ಮೈಕ್ ಮಿತ್ತು ಪತ್ಲೆ ಕೇನುಜಿ ಓಕೆ ಇತ್ತ ಪಲ್ಲೆ ಡಿಜೆ ಯಾನ್ ಡಿಜೆಗೆ ಐಕನೆಕ್ಕೆ ಏನೊಂದು ಮೆಹಂದಿಗೆ ಒಳ್ಳೆ ಪೋಂಡ ಯಾನ್ ಇಜ್ಜಿಡ ಡ್ಯಾನ್ಸ್ ಇಜ್ಜಿ ಪನ್ಪೇರು ಮಾತಿರ್ಲ ವಾವ್ ಯಾನ್ ಕೇಳ ಮಾತಿರ್ಲ ಕುಡ್ಲದಕ್ಕಲು ಮೇರೆ ಡಿಜೆಗೆ ನೈಟ್ ಇಡಿ ಡ್ಯಾನ್ಸ್ ಮನ್ಪೇರು ಮೇರೆ ಇಜ್ಜಿನಾಂಡ ಡ್ಯಾನ್ಸೇ ಇಜ್ಜಿ ಎನ್ನ ಎನರ್ಜಿಗೆ ಮಾಸ್ತರ್ಲ ಪನ್ಪೇರು ಇದಗೇತ ಎನರ್ಜಿ ಉಂಡು ಈತ ವಯಸ್ಸಿಗ್ಲ ಬಂಡದು ಅಂಚ ಸೀರಿಯಸ್ ಅಂಚ ಹತ್ರ ವಿದ್ಯೆ ಎಂಕ್ ಪಂಡಿ ನೀರ್ಲ ಬಲೆ ಅಂದದು ಪಂಡಿದ ಅಂಚ ಬತ್ತೀನಿ ದಾದೆ ಗೊತ್ತೆ ಪದ್ಮ ಈ ಏಜ್ಡ್ ಈತ್ ಎನರ್ಜಿ ಈತ್ ಕಾನ್ಫಿಡೆನ್ಸ್ ಆ್ಯಂಡ್ ಈತ್ ಜಾಲಿಡ್ ಮಸ್ತ್ ಕಮ್ಮಿ ಜನಪ್ಪನ್ ಎಂಕೆ ಏಜ್ ಆಂಡತೆ ಪನ್ಸಕ್ಲೇ ಜಾಸ್ತಿ ಆ್ಯಂಡ್ ವೆರಿ ಗುಡ್ ಪದ್ಮ ವೆರಿ ಗುಡ್ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು ಇರ್ನ ಬಗ್ಗೆ ಆ್ಯಂಡ್ ದಾದ ಪಂಡ ಸಿನ್ಸ್ ಇಟ್ಸ್ ಎ ಕಾಂಪಿಟೇಷನ್ ನಮಕ್ ಕೆಲವೊಂದು ರೂಲ್ಸ್ ಫಾಲೋ ಮನ್ಪೇರ್ ನೊಪ್ಪುಂಡು ಸದ್ಯಗ್ ಎನ್ನ ಸೈಡ್ ಯಾನಿತ್ತ ಪೆಂಡಿಂಗ್ ದಿಪ್ಪೆ ನನ್ನೊಂದು ಜಡ್ಜುಲ್ಲೇರಿ ಎನ್ನ ಡಿಸಿಷನ್ ಒರಿಯನತ್ತೆ ನನ್ನೊಂದು ಜಡ್ಜುಲ್ಲೇ ಫಸ್ಟ್ ಆಫ್ ಆಲ್ ಈ ಡಾನ್ಸ್ ಆಯ್ಬಕ್ಕ ಒಂಜಿ ಆ ಸ್ಕರ್ಟ್ ಪತ್ತೊಂದಿರ ಅಭಿನಯ ಮಾಡ್ಕೊಂಡು ನಾವೇಂಕ್ ಭಾರಿ ಖುಷಿ ಅಂಡ್
ರಿಸಲ್ಟ್ ತುಕ ದಾದಾಪುಣನ್ ತುಕ ಆಂಡ ಎಂಕಿನ ಮೆಹಂದಿ ಡಾನ್ಸ್ ಮಾತ್ರ ತೂವೋಡೆ ಇತ್ತ ಒಂಜಿ ಆಯ್ತ ಒಂಜಿ ಝಲಕ್ ತೋಜ್ಪಾವರ ಏನೇ ಒಂಜಿ ಆಯ್ತ ಡಾನ್ಸ್ ಒಂಜಿ ನಿಮಿಷದ ಫುಲ್ ನೈಟ್ ದ ಡಿಜೆದ ಒಂಜಿ ನಿಮಿಷದ ಸ್ಟೆಪ್ ಒಟ್ರಶೆ ನಲಿಪಡು ಎಂಗ್ ತೂವೋಡವು ಎನರ್ಜಿ ಎಂಚ ಬರ್ಪುಣನ್ ಎಸ್ ಓಕೆ ಎಸ್ ನಲಿಪ್ಲೆ ತಿಕ DJ Anu SKS. ಕಂಗ್ರ್ಯಾಚುಲೇಷನ್ ಪದ್ಮಾ ಸಿಲೆಕ್ಟ್ ಆತರ್ ఒకలాంటి డాన్స్ मतलब ಸಾಕಂಡೆ ಜಿ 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 ಅಕ್ಲೇರ್ದು ಪೊರ್ಲಿರ್ನ ಎಕ್ಸ್ಪ್ರೆಷನ್ ఇది ಒಂಚೂರು ಎಕ್ಸೈಟ್ಮೆಂಟ್ ఉండತೆ ಅಂಚ ಸೊ ತುಲೆ ನೇನು ಏತ್ ಬಿಂದಾಸ್ ಆತ್ ಮಾಲ್ತಾರಿ ಇರೇಗ ಹೆಂಗ್ ಪಾಂಡೆ ಇರೇ ಕೊರಿಯೋಗ್ರಾಫರೇ ಬೊಡ್ಚಿ ಇರೇನು ಏಪ ಫ್ರೀ ಬರ್ಡ್ ಅಂಚನೆ ಬುಡ ಅಪ್ಪ ಬಿಂದಾಸ್ ಆತ್ ಮಲ್ಪಾರಿ ಮಾತ ಜನಕ್ಲೆಗೆ ಎಂಕುಲು ಈತೆ ಪನ್ನೊಂದುಲ್ಲ ದಾಪಂಡ ಮೇರೆ డాన్స్ ಜಾಸ್ತಿ ನಮಗೆ కొంచెం ಇನ್ಸ್ಪಿರೇಷನ್ ಆದೀನಿ డాన్స్ ಮಮ್ಮಿ డాన్స్ ಸ್ಟೇಜ್ ಇಡಲ್ಲೇರು ಆ್ಯಂಡ್ ಏತೋ ಜನ ಈ ಏಜ್ ಆಯ್ಬೇಕ ಒಂಜಿ ಸರ್ಟನ್ ಏಜ್ ಮೈಂಡ್ ಸೆಟ್ ಮಂತೊನ್ವರು ಈ ಏಜ್ ಆಯ್ಬೇಕು ಇಂಕ ದಾಲ ಮನ್ಪೆರ್ ಅಪ್ಚಂದೆ ಆ್ಯಂಡ್ ಪದ್ಮಾ ಈಸ್ ಎ ಟ್ರೂ ಇನ್ಸ್ಪಿರೇಷನ್ ಫಾರ್ ದ ಮ್ಯಾಂಗ್ಳೂರಿಯನ್ಸ್ ಡ್ಯಾನ್ಸರ್ಸ್ ನಕ್ಲೆಗ್ ಐಗೋಸ್ಕರ ಒಂಜಿ ಆಪರ್ಚುನಿಟಿ ಕೊರಡಂದೆ ಜಡ್ಜಸ್ ಆ್ಯಂಡ್ ನಮ್ಮ ಟಿ ವಿ ಬಳಗದಕ್ಕೂ ಡಿಸೈಡ್ ಮಂದೇರು ಆ್ಯಂಡ್ ನಮ್ಮ ಟಿ ದ ಮಾತ ಫಂಕ್ಷನ್ಗೆ ಬರೋಡು ಇರು ಡ್ಯಾನ್ಸ್ ಇಡು ಓಕೆ ಆ್ಯಂಡ್ ಆಲ್ ದ ಬೆಸ್ಟ್ ನನ್ ಆಫ್ ದ ಡ್ಯಾನ್ಸ್ ನೀರು ಸೀರಿಯಸ್ ಆದತ್ತೊಂದು ಮನ್ಪ್ಲೆ ಹೂ ನೋಸ್ DJ ವಿನ್ನರ್ ಆಯರ್ಲ ಯಾವ ಫ್ಯೂಚರ್ಡ್ ಆಲ್ ದ ಬೆಸ್ಟ್ ಟು ಯು ಥ್ಯಾಂಕ್ ಯು ಸೊ ಪಲ್ಲೆ ಪೂಜಾ ಇರ್ನ ಬಗ್ಗೆ ಒಂಚೂರು ಪಲ್ಲೆ ಇರು ಏತ್ ದಿನದ ಪ್ರಾಕ್ಟೀಸ್ ಮಲ್ತಾರೆ ಏತ್ ಎಂಚ ಇರಿ ಈ ಸ್ಟೇಜ್ನ ಏತ್ ಸೀರಿಯಸ್ ಆದದ್ದು ತೊಂದರೆ ಬೊಕ್ಕ ಇರಿಗೆ ಎಂಚ ಗೊತ್ತಾಯ್ತು ನಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪರ್ಫಾರ್ಮ್ ಒಂಜಿ ಪ್ರೋಗ್ರಾಮ್ ಆ ಒಂದುಂಡು ನಾನು 12 ಡೇಸ್ ಪ್ರಾಕ್ಟೀಸ್ ಮಾಡಿದೆ 12 ಡೇಸ್ ವೆರಿ ಗುಡ್ ಬೊಕ್ಕ ಕಾರ್ ಕಳ್ಳರ್ ಬೈದೇನ್ ಹೌಸ್ ಮೇಕರ್ ಓಕೆ ಎರಡು ಜೋಕುಲು ಲೇರ ಹಾಂ ಮಲ್ಲ ಎಂಜಿನಿಯರ್ ಬೊಕ್ಕ ಕಿನ್ನ 6th ಸ್ಟ್ಯಾಂಡರ್ಡ್ ಓ ವೆರಿ ಗುಡ್ ಸೊ ಇಲ್ಲಲ್ಲಿ ಏರಿರೆಗೆ ಸಪೋರ್ಟ್ ಮಾಡ್ತೀನಿ ಡ್ಯಾನ್ಸ್ ಈ ಸಲ ಡ್ಯಾನ್ಸ್ ಸೀಸನ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 6 ನನ್ನ ಫ್ರೆಂಡ್ ಪಂಡೇರ ಐಡೆ ಮಲ್ಪೈ ಪೋಲ ಟ್ರೈ ಮಲ್ಪ ಪಂಡ ಅಂಚ ಏನ ಬೈದೆ ಓಕೆ ಓವಾಂಡರ ಡ್ಯಾನ್ಸ್ ಫಾರ್ಮ್ ಟ್ರೈನ್ ಆದುಲ್ಲಾರ ಕ್ಲಾಸಿಕಲ್ ಟ್ರೈನ್ ನಾಲೆಜ್ ಬಟ್ ಸ್ಟೇಜ್ ಮಲ್ದೆ ಡ್ಯಾನ್ಸ್ ಇಂಚನೆ ಸ್ಕೂಲ್ ಡೇಸ್ ಪುರ ಇಪ್ಪನಾಗ ಇಲ್ಲದಾಗ ಐತಲ್ ಫಂಕ್ಷನ್ ಪುರ ಫೈನ್
ಸ್ಟಾಪ್ ಮ್ಯೂಸಿಕ್. ಥ್ಯಾಂಕ್ ಯು. ಹಾಯ್ ಪೂಜಾ. ಹಾಯ್. superb energy. ಥ್ಯಾಂಕ್ ಯು. Energy दादा मन पेर कूट के बरा है पान पेर आता अंचा उंडे energy. So superb energy इरेगु full 100% ಕೊಡ್ತಾರೆ and grace. ಕೆಲವುದ ಲಿರಿಕ್ಸ್ ಪನ್ಪಣತೆ ಬಾನ್ ಕೆ ಮೇ ಗುಂಗುರು ಪೆಹನ್ ಕೆ ಮೇ ಪಾಯಲ್ ಅಲ್ಪ ಪುರ ಒಂತೆ ಗರ್ಲಿಶ್ ಮೂಮೆಂಟ್ ಒಂದು ಅಂಚ ಬೋರ್ಡ್ ಒಂದಾನೆ ಇಂಕ ಗೊತ್ತಾಂಡೆ ಇಲ್ಲಿ ಡೋಲರೆ ಫಸ್ಟ್ ದ ಪ್ರಾ ಮ್ಯೂಸಿಕ್ ಅವು ಪೂರ ಸೂಪರ್ ಮಲ್ತಾರೆ ಆ್ಯಂಡ್ ನೆಕ್ಸ್ಟ್ ಕೊರಿಯೋಗ್ರಾಫಿದ ಮಿತ್ತು ಒಂಚೂರು ಇರು ಕಾನ್ಸಂಟ್ರೇಟ್ ಮಾಡ್ಬೋದು ಬಿಕಾಸ್ ಯು ಆರ್ ವೆರಿ ಗುಡ್ ಡಾನ್ಸರ್, ವೆರಿ ಗುಡ್ ಕಾನ್ಫಿಡೆನ್ಸ್ ಇರಾಗ ಸ್ಟೇಜ್ ಆ ಕಾನ್ಫಿಡೆನ್ಸ್ ಲೆವೆಲ್ ಎಡ್ಡು ಏನಾಡಲ್ಲಿ ಕೊರಿಯೋಗ್ರಾಫರ್ಸ್ ಹೆಲ್ಪ್ ಮಾಡ್ತಾರ ತೀರೆ ಮಾಡ್ತಾರ. ಓಕೆ ನೆಕ್ಸ್ಟ್ ಒಂದು ವೇಳೆ ಇರು ಸೆಲೆಕ್ಟ್ ಆಂಡ ಒಂದು ಎಡ್ಡ ಕೊರಿಯೋಗ್ರಾಫರ್ ನೀರು ಒಂದು ಹೈರ್ ಮಾಡ್ತದೆ ದಯಪಂಡ್ ಇರ್ಡ ಆ ಕೆಪಾಸಿಟಿ ಉಂಟು. ಥ್ಯಾಂಕ್ ಯು. ಗೊತ್ತಾಂಡತೆ ಸೊ ಎಂಕಂತೂ ಮಸ್ತ್ ಇಷ್ಟ ಅಂಡೆ ಇನ್ನ ಒಂಜಿ ಅವೇ ಒಂಜಿ ಆ ಎಕ್ಸ್ಪ್ರೆಷನ್ ಬೊಕ್ಕ ಇರ್ನ ಒಂಜಿ ಆ ಗ್ರೇಸ್ನು ಇರುವಂತೆ ನಲ್ಲ ಒಂತೆ ಇಂಪ್ರೂವ್ ಮಲ್ತಾಡ ಯು ಆರ್ ದ ಒಂಜಿ ಡಾನ್ಸ್ ಮಮ್ಮಿ ಡಾನ್ಸ್ ಒಂಜಿ ಫೈನಲ್ಗೆ ರೀಚ್ ಆಪಿನ ಅಂಚಿಂತ ಒಂಜಿ ಕಂಟೆಸ್ಟ್. ಥ್ಯಾಂಕ್ ಯು ಸರ್. ಸೊ ಎನ್ನ ಲೆಕ್ಕಡು ಯು ಆರ್ ಸೆಲೆಕ್ಟೆಡ್ ಸೂರಜ್ ಸರ್ ದಾದಪನ್ ಪೇರ್ ತುಕ. ಹಾಯ್ ಪೂಜಾ. ಹಾಯ್. ಒಂಜಿ ಎಡ್ಡೆ ಡಾನ್ಸರ್ ಗೌಡ ಪರ್ಫಾರ್ಮರ್ ಗೌಡ ಫಸ್ಟ್ ಬೋರ್ಡ್ ಒಂಜಿ ಹಠ ಡಾನ್ಸ್ని ಎಡ್ಡೆ ಅನ್ ಮನ್ ತೋಷ್ಪನ್ ಅವು ಇಂಕ ಮಸ್ತ್ ತೋಜುಂಡು ಇನ್ನ ಡಾನ್ಸ್ ಪಂಡ ಇರದ ಏತ್ ಶಕ್ತಿ ಉಂಡು ಆತ್ ಎನರ್ಜಿ ಕೊರ್ರೆ ಟ್ರೈ ಮಂದರ್ ಇಡೀ ಡಾನ್ಸ್ ಅವು ಇಂಕ ಮಸ್ತ್ ಖುಷಿ ಅಂಡ್ ಆ್ಯಂಡ್ ಸೆಕೆಂಡ್ ಥಿಂಗ್ ದಾದ ಪಂಡ ಇಡ್ಡ ಧೈರ್ಯ ಉಂಡು ಯಾನ್ ಡಾನ್ಸ್ ಮನ್ಪೆ ಯಾನ್ ಎಡ್ಡೆ ಡಾನ್ಸರ್ ಒಂದು ಫಸ್ಟ್ ನಮಕ್ಕೆ ನಮ್ಮ ಮಿತ್ತ ಧೈರ್ಯ ಇಜ್ಜಿನಾಂಡ ಡಾನ್ಸ್ ಎಡ್ಡೆ ಬರ್ಪುಜ್ ಆ ರಡ್ಡು ಇರ್ನ ಮಲ್ಲ ಪ್ಲಸ್ ಪಾಯಿಂಟ್ ಇಂಪ್ರೂವೈಸೇಷನ್ ಬೋಡಿತಿನ ಕೊರಿಯೋಗ್ರಾಫರ್ ದಾಯಪಂಡ ಕೊರಿಯೋಗ್ರಫಿ ಏರಾಂಡ ಪಿದೇದಕುಲು ಮಂತೆರಡ ಇರ್ನ ತಪ್ಪುನು ಸರಿನಕುಲು ಪನ್ಪೇರ್ ಒಂದು ಇರ್ನ ಸ್ಟೆಪ್ಪು ಕರೆಕ್ಟ್ ಆವೊಂದುಂಡು ಒಂದು ಸ್ಟೆಪ್ ಸರಿ ಆವೊಂದಿಚ್ಚಿ ಇಂಚಿಂದ ಕರೆಕ್ಷನ್ಸ್ ಆತ್ನ ಇರ್ನ ಪರ್ಫೆಕ್ಟ್ ಬಾಯ್ದು ಡಾನ್ಸ್. ಸೊ ಇರ್ದಾದ ಇಂಪ್ರೂವೈಸೇಷನ್ ಮನ್ಪೊಡ್ಪಂಡ ಗ್ರೇಸ್ ಇಂಪ್ರೂವ್ ಮನ್ಪೊಡು ಬೊಕ್ಕ ಬ್ಯಾಲೆನ್ಸ್ ಒಂಜಿ ಸ್ಟೆಪ್ ಹಿಡ್ದು ಕೊಡೊಂಜಿ ಸ್ಟೆಪ್ ಬಂದಾಗ ಮೈ ಬ್ಯಾಲೆನ್ಸ್ ಅಂಚಿಂಚಿ ಆವೊಂದುಂಡು. ಸೊ ಅವೇನಿಲ್ಲ ಗ್ರೇಸ್ನಿಲ್ಲ ಆ್ಯಂಡ್ ಕೊರಿಯೋಗ್ರಫಿ ಈತ್ ಇಂಪ್ರೂವ್ ಆಂಡ ಇಡ್ಡ ಕೆಪಾಸಿಟಿ ಉಂಡು ಇರ್ ಮಸ್ತ್ ರಾ ಆದುಲ್ಲರು ಅವು ನನ್ನ ಪ್ರಾಕ್ಟೀಸ್ ಆದ ಇರು ಕರೆಕ್ಟ್ ಆವಡು ಐಗೋಸ್ಕರ ಯು ನೀಡ್ ಒನ್ ಮೋರ್ ಚಾನ್ಸ್ ಅಂದ ಹಿಂಗೆ ಅನಿಸುಂಡು. ಸೊ ಮೈ ಸೈಡ್ ಆಲ್ಸೋ ಯು ಆರ್ ಸೆಲೆಕ್ಟೆಡ್ ಫಾರ್ ದ ನೆಕ್ಸ್ಟ್ ರೌಂಡ್. ಕಂಗ್ರ್ಯಾಚುಲೇಷನ್ಸ್. ಕಮ್ ಆ್ಯಂಡ್ ಟೇಕ್ ಯುವರ್ ಗೋಲ್ಡನ್ ಮೆಡಲ್. ಹಾಯ್, ವೆಲ್ಕಮ್ ಟು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6. ಥ್ಯಾಂಕ್ ಯು ಸೋ ಮಚ್. ಇರ್ನ ಡೀಟೇಲ್ಸ್ ಕೊರ್ಲೆ ಇರ್ನ ಸುಷ್ಮಾ ಶ್ರೀನಾಥ್ ಬಂದು ಕೋಡಿಕಲ್ಲರ್ದು ಬೈದಿನಿ. ಓಕೆ. ಸೊ ಯಾನ್ HR ಅದು ವರ್ಕ್ ಮಂತೊಂದುಲ್ಲ. ಸೊ ಎನ್ನ ಇಡೀ ಆಫೀಸ್ ಬೈದರು, MD ಲ ಬೈದರು, ಈವನ್ ಪೇರೆಂಟ್ಸ್ ಲ ಬೈದರು ಆ್ಯಂಡ್ ಕೊರಿಯೋಗ್ರಾಫರ್ ಲ ಬರ್ತದೆ ಸಪೋರ್ಟ್ ಮನ್ಪರ್. ಸೊ ಇರಾಗ ಮಲ್ಲ ಸಪೋರ್ಟ್ ಉಂಡು. ಓಕೆ, ಆಫೀಸ್ ತಕಲ್ ಬೈದೇರು, ಕೊರಿಯೋಗ್ರಾಫರ್ಸ್ ಬೈದೇರು, ಫ್ಯಾಮಿಲಿ ಬೈದೇರು. ಸೂಪರ್, ಯು ಆರ್ ಲಕ್ಕಿ ಆ್ಯಕ್ಚುಲಿ. ಆಡಿಷನ್ಸ್ಗೆ ಇಷ್ಟು ಜನ ಸಪೋರ್ಟ್ ಮನ್ಪರ. ಗ್ರೇಟ್. ಪನ್ಲೆ ಇರ್ನ ಡಾನ್ಸ್ ಎಕ್ಸ್ಪೀರಿಯನ್ಸ್ ಡ್ಯಾನ್ಸಿಂಗ್ ಲೈಫ್ ಏನ್ಚ? ಡ್ಯಾನ್ಸಿಂಗ್ ಪಂಡ ಕಾಲೇಜ್ ಲೆವೆಲ್ ಸ್ಕೂಲ್ ಲೆವೆಲ್ ಮಂತದೆ. ಈವನ್ ಆಫೀಸ್ ಇಲ್ಲದಾಲ ರಿಲೇಟೆಡ್ ಫಂಕ್ಷನ್ ಇತ್ತಂಡ ಪಾರ್ಟಿಸಿಪೇಟ್ ಮಂತೊಂದಿತ್ತೆ. ಸೂಪರ್. ಎನಿ ಪರ್ಟಿಕ್ಯುಲರ್ ಫಾರ್ಮ್ಸ್ ಕಲ್ತದರು ಅಂಚದ ಮಿಕ್ಸ್. ಬಟ್ ಆಸ್ ಎ ಹಾಬಿ ಇರು ಡಾನ್ಸ್ ಏಪಲ ಮಂತೊಂದೆ ಬರೋದಿಲ್ಲ. ಓಕೆ, ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ಗೆ ಬರ್ಪನ ಉದ್ದೇಶ ದಾದ ಪಂಡನ ಸೀಸನ್ ಫಸ್ಟ್ ದಿಂಚ ತೊಗೊಂದಿಲ್ಲ ಈ ಸ್ಟೇಜಿಗೆ ಬರೋಡು. ಸೊ ಇತ್ತೆ ಚಾನ್ಸ್ ತಿಕ್ತೀನಿ. ಸೊ ಅಂಚ ಸೆಲೆಕ್ಟ್ ಆಪಿನ ಬೊಕ್ಕ ಐನ್ ಸೀಸನ್ ದಾಯ್ ಬೈ ಜರ್ಕೇನಲ್ಲ ಗಲ್ಫ್ ಪೋದಿತ್ತೆ. ಸೊ ಅಂಚ ಇಂಚ ಆಂಡ್ ಅಂಚ ಫೈನಲಿ ಈ ಟೈಮ್ ತಿಕ್ಕಣ. ಸೊ 2 ಮಂತ್ಸ್ ಆಂಡ್ ಬರ್ತದೆ. ಸೊ ಐಕ್ ಓಕೆ. ಈ ಶೋತ ಬಗ್ಗೆ ತೇರೆಗೆ ಎಂಚ ಗೊತ್ತಾಂಡು ಏತ್ ದಿನ ಪ್ರಿಪರೇಷನ್ಸ್? ಆಕ್ಚುಲಿ 10 ಡೇಸ್ ಆಂಡ್ ಪ್ರಿಪರೇಷನ್ ಆಂಡ್ ಒಂದು ವಾಟ್ಸ್ಆಪ್ ಪುರ ಬತ್ತಿತ್ತನ್ ಕಾಂಟ್ಯಾಕ್ಟ್ ಮಂತದ. ಸೊ 10 ಡೇಸ್ ದಿ ಪ್ರಾಕ್ಟೀಸ್ ಮಂತೊಂದುಲ್ಲರ್ ಆಫೀಸ್ ಆರ್ಸ್ ಆದು ಪೋದು ಪ್ರಾಕ್ಟೀಸ್ ಮಂತ. ಓಕೆ, ಸೂಪರ್. ಆ್ಯಂಡ್ ಇರ್ನ ಔಟ್ಲುಕ್ ಹಟ್ಟೈರ್ಲ ಬಾರಿ ಶೋಕ್ ಅದು ಪ್ರೆಸೆಂಟ್ ಅದು ಬೈದರ್ ಆ್ಯಂಡ್ ಲುಕಿಂಗ್ ಫಾರ್ ಎ ಗುಡ್ ಪರ್ಫಾರ್ಮೆನ್ಸ್. ಆಲ್ ದ ಬೆಸ್ಟ್ ಯು. ಥ್ಯಾಂಕ್ ಯು ಸೋ ಮಚ್. साहिबान, कदरदान, मेहरबान, दिल थाम के बैठिए क्योंकि अब आपके सामने तशरीफ ला रही हैं आगरा की अजीम फनकारा मोहिनी. लड़के और लड़के कहाँ से आया है रे तू? प्यार
शक्ल से अकल का मारा है रे तू। हाँ चल गई मेरी बातों से तू जल गई। हाँ खल गई तुझे खल गई मेरी बेपरवाही खल गई। ओ दरवा तू किस खेत की मूली है जरा पता। टीवी पे ब्रेकिंग न्यूज हर मेरा घाघरा है, बगदाद से लेके दिल्ली आगरा। टीवी पे ब्रेकिंग न्यूज हर मेरा घाघरा है, बगदाद से लेके दिल्ली आगरा। जिगर पे मत जा, ट्रिगर दबा दूंगी। आजा मेरे ओ बेवफा सैया, क्या अपने वास्ते तू मुझको भेज दे नैया, भेज दे नैया। Stop music. Thank you Sushma. ಹಾಯ್ ಸುಷ್ಮಾ. ಒಂದೇ ನೇರು ಕೊರಿಯೋಗ್ರಾಫ್ ಮಂದ್ ನನ್ನ ಪುದರ್ ಪನ್ಲೆ ಶ್ವೇತಾ ಬಂದ ಉಲ್ಲೇರೆ ಮೂಲು ಲೆಪ್ಲೆ ಕೊರಿಯೋಗ್ರಾಫರ್ಲಿ ಇರ್ಲವ್ರ ಎಂಚ ಪರ್ಫಾರ್ಮೆನ್ಸ್ ಮನ್ಪರ್ ಹೆಂಗೆ ತೂ ಓಡಿತ್ತನ್. ಶಿ ಇಸ್ ದೇರ್ ಹಿಯರ್. ಶ್ವೇತಾ ಆನ್ ಸ್ಟೇಜ್ ಪ್ಲೀಸ್. ಹಲೋ ಹಾಯ್ ಹಾಯ್. ಏ ದಿನ ಕೊರಿಯೋಗ್ರಾಫ್ ಮಂತಾರ ಅರೆಗ 10 दिन पत्त दिन ಪ್ರಾಕ್ಟೀಸ್ ಕರೋಂದಲ್ಲ. ಯಾನಿರಂದ ಲೆತ್ತೆ ಪಂಡ ದ ಕೊರಿಯೋಗ್ರಫಿ ಈಸ್ ವೆರಿ ಗುಡ್ ಫಾರ್ ಹರ್ ಲೆವೆಲ್. ದಯಪಂಡ ಅರ್ನ ಬಾಡಿ ಲ್ಯಾಂಗ್ವೇಜ್ಗೆ ಎಂಚ ಸೂಟ್ ಅಪ್ಪಣ ಅಂಚೆ ಕೊರಿಯೋಗ್ರಫಿ ಬೈದನ್. ಸೊ ಐ ವಾಂಟೆಡ್ ಟು ಸಿ ಹೌ ದ ಕೊರಿಯೋಗ್ರಾಫರ್ ಇಸ್ ಪರ್ಫಾರ್ಮಿಂಗ್ ಅಲಾಂಗ್ ವಿತ್ ಹರ್. ಓಕೆ ಸೊ ತೂಕನೆ ಒಂಜಿ ಚೂರ್ ಝಲಕ್ ಕೊರಿಯೋಗ್ರಾಫರ್ಲಿ ಇರ್ನಲ್ಲ. ಎಸ್ ಕೊರಿಯೋಗ್ರಾಫರ್ ಕಂಟೆಸ್ಟೆಂಟ್ ಜಾಸ್ತಿ ನಾಚಿಗೆ ಒಂದು ರೆಡಿಯಾ ಕೊರಿಯೋಗ್ರಾಫರ್? ಎಸ್ ಮ್ಯೂಸಿಕ್ ಪ್ಲೀಸ್. Oh! लड़के और लड़के कहाँ से आया है रे तू, प्यारा है शक्ल से अकल का मारा है रे तू। हाँ चल गई मेरी बातों से तू जल गई। हाँ खल गई तुझे खल गई मेरी बेपरवाही खल गई। ओ दरवा तू किस खेत की मूली है जरा पता। टीवी पे ब्रेकिंग न्यूज हर मेरा घाघरा है, बगदाद से लेके दिल्ली आगरा। Thank you. टीवी पे ब्रेकिंग न्यूज। Shweta, good performance irna side idla. And Sushma, coming to your performance, irna performance the main plus point body language and the expressions. And choreographer all burdu karannaka irla performance korondittar, very good on that. And avu irna malla plus point. And second thing is your energy. ದಯಪಂಡ ಒಂಜಿ ಡಾನ್ಸರ್ಗೆ ಒಂಜಿ ಎಡ್ಡೆ ಬಾಡಿ ಲ್ಯಾಂಗ್ವೇಜ್ ಎನರ್ಜಿ ಆ್ಯಂಡ್ ಎಕ್ಸ್ಪ್ರೆಷನ್ ಒಂದು ಮೂಜಿ ಪವರ್ಫುಲ್ ವೆಪನ್ಸ್ ಇತ್ತಿನಕನ್ ಅವೆ ನೀರು ಕರೆಕ್ಟ್ ಅದು ಯೂಸ್ ಮಂದರ್. ಫ್ರಮ್ ಮೈ ಸೈಡ್ ಯು ಆರ್ ಕಮಿಂಗ್ ಫಾರ್ ದ ನೆಕ್ಸ್ಟ್ ರೌಂಡ್. ಯು ಆರ್ ಸೆಲೆಕ್ಟೆಡ್ ಆ್ಯಂಡ್ ನನ್ನೊಂದು ಜಡ್ಜಸ್ ಇಲ್ಲೇರು ತೂಕದಾದ ನಾನು. ಥ್ಯಾಂಕ್ ಯು. ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್, ಭಾರಿ ನೀಟ್ ಪರ್ಫಾರ್ಮೆನ್ಸ್. ಕೊರಿಯೋಗ್ರಾಫಿಲ್ ಅಂಚೆನೆ ಮಾಧುರಿನ ಸಾಂಗ್ನ ಆರ್ ಕೊರಿಯೋಗ್ರಾಫಿ ಅರ್ನನೆ ಕೆಲವುದ ಸ್ಟೆಪ್ಸ್ ಪಾಡ್ದೇರು ಇರ್ನ ಪ್ರಾಪರ್ ಬಾಲಿವುಡ್ದ ಯೂಶಲಿ ಆ ಟಿ ವಿ ಪೇ ಬ್ರೇಕಿಂಗ್ ನ್ಯೂಸ್ ಹಾಯ್ರೆಮೆ ಆ ಒಂಜಿ ಹುಕ್ ಸ್ಟೆಪ್ಸ್ ಉಪ್ಪು ನಮಕ್ ಯೂಶಲಿ. ಆ್ಯಂಡ್ ಆರ್ ಕೊರಿಯೋಗ್ರಾಫರ್ ಅರ್ನಲ್ಲ ಎಕ್ಸ್ಟ್ರಾ ಪಾಡ್ದೇರು ಸ್ಟಾರ್ಟಿಂಗ್ ಪೂರ ಇನ್ನು ಪ್ರಾಪರ್ ವೀಡಿಯೋ ಪಂಡ. ಸೊ ಹೆಂಗೆ ಅವು ಕೊರಿಯೋಗ್ರಾಫಿ ಸೈಡ್ ಇರ್ದು ಅರ್ನ ಮಸ್ತ್ ಎಫರ್ಟ್ ಖುಷಿ ಆಣೆಂಗೆ ಐ ನೀರು ಅದೇ ಶೋಕ್ ಪ್ರೆಸೆಂಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸರ್. ಓಕೆನಾ ಇದೀಗ ನಿರ್ದಿಲ ಹೆವಿ ಸ್ಟೆಪ್ಸ್ ಮಲ್ಪನಂಚಿನ ನನ್ನ ತಾಕತ್ತು. ಸೊ 10 ದಿನ ಪಂಡರು ಪ್ರಾಕ್ಟೀಸಿಗೆ ನಾನು ಐ ನಾಟ್ ಇರ್ನ ಬೆಸ್ಟ್ ಎಂಕಲ್ ಎಕ್ಸ್ಪೆಕ್ಟ್ ಮಲ್ಪ. ಶೋರ್ ಸರ್. ಓಕೆ ಆಲ್ ದ ಬೆಸ್ಟ್. ಡೆಫಿನೆಟ್ಲಿ ಎನ್ನ ಸೈಡ್ ಇಲ್ಲ ಇಟ್ಸ್ ಎಸ್. ಥ್ಯಾಂಕ್ ಯು ಸರ್. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಕಮ್ ಆ್ಯಂಡ್ ಟೇಕ್ ಯುವರ್ ಗೋಲ್ಡನ್ ಮೆಡಲ್. ಆ್ಯಂಡ್ ಒನ್ ಕಂಡೀಷನ್ಸ್ ಇನ್ನು ಕೊರಿಯೋಗ್ರಾಫರ್ ಒಟ್ಟಿಗೆ ಬೇಡ ಆ್ಯಂಡ್ ಕೊರಿಯೋಗ್ರಾಫರ್ ಇರೇ ಪಾಡೋಡೇನಿ ಬಿಕಾಸ್ ಇಟ್ಸ್ ಹರ್ ಎಫರ್ಟ್ ಆಲ್ಸೋ ವಿ ಕುಡ್ ಸಿ. ಎಸ್ ಬೋತ್ ಆಫ್ ಯು ಕಮ್ ಪ್ಲೀಸ್. ಥ್ಯಾಂಕ್ ಯು. ಹಾಯ್
ಹಾಯ್ ಶಿಲ್ಪಾ. ಹಾಯ್ ಸರ್. ಹೌ ಆರ್ ಯು? ಐ ಆಮ್ ಫೈನ್ ಸರ್. ಸೊ ಎಲ್ಲಿಂದ ಬಂದಿದ್ದೀರಾ ಶಿಲ್ಪಾ ಅವರೇ? ದಾವಣಗೆರೆಯಿಂದ. ದಾವಣಗೆರೆಯಿಂದ. ವಾವ್, ವೆರಿ ಗುಡ್. ಸೊ ಹೇಗೆ ಗೊತ್ತಾಯ್ತು ಶಿಲ್ಪಾ ಅವರೇ? ಹೀಗೆ ಚಿಕ್ಕಮಂಗ್ಳೂರಲ್ಲಿ ಆ್ಯಕ್ಚುಲಿ ನನ್ನ ಫ್ರೆಂಡ್ಸ್ ಇದ್ರು, ಓಕೆ ಗೊತ್ತಾಗಿದ್ದು. ಓಕೆ. ಸೊ ಎಷ್ಟು ದಿವಸ ಮುಂಚೆ ಗೊತ್ತಾಯ್ತು ನಿಮಗೆ, ಮತ್ತೆ ಎಷ್ಟು ದಿವಸದ ಪ್ರಾಕ್ಟೀಸ್? 20 ಡೇಸ್ ಆಯಿತು ಪ್ರಾಕ್ಟೀಸ್ ಮಾಡೋಕ್ಕೆ ಸ್ಟಾರ್ಟ್ ಮಾಡಿ. ವೆರಿ ಗುಡ್. ಸೊ ಶಿಲ್ಪಾ ಅವರೇ, sir. ನನಗೆ ತುಂಬ ಖುಷಿ ಆಯಿತು ಥ್ಯಾಂಕ್ ಯು. ದಾವಣಗೆರೆಯಿಂದ ಇಲ್ಲಿ ತನಕ ಬಂದಿದ್ದೀರಾ. ನಮಗೂ ಪ್ರೌಡ್ ಫೀಲ್, ಯಾಕೆಂದರೆ ಡ್ಯಾನ್ಸ್ ಮಾಮಿ ಡ್ಯಾನ್ಸ್ ಸ್ಟೇಜ್ ಎಕ್ಸ್ಟೆಂಡ್ ಆಗ್ತದೆ, ಅಂದರೆ ಕರ್ನಾಟಕ ಪೂರ್ತಿ ಜನರು ಬರ್ತಾ ಇದ್ದಾರೆ. ಇದು ತುಂಬ ದೊಡ್ಡ ವಿಷಯ ನಮಗೆ. ಚಿಕ್ಕಮಂಗ್ಳೂರಿಂದ ಬರ್ತಿದ್ದೀರಾ, ದಾವಣಗೆರೆಯಿಂದ ಬರ್ತಿದ್ದೀರಾ. ಎಲ್ಲೋ ಮಂಗಳೂರಿಗೆ ಸೀಮಿತವಾಗಿತ್ತು ಕೋಸ್ಟಲ್ ಕರ್ನಾಟಕ, ಇವಾಗ ಪೂರ್ತಿ ಕರ್ನಾಟಕ ಕವರ್ ಮಾಡ್ತಿದೆ ನಮ್ಮ ಟಿ ವಿ. ಸೊ ಇದೊಂದು ದೊಡ್ಡ ಪ್ರೌಡ್ ಅಚೀವ್ಮೆಂಟ್ ನಮಗೆ. ಸೊ ಎಸ್, ಹೇಗೆ ನಡೀತಿದೆ ಪ್ರಿಪ್ರೇಷನ್ಸ್ ಎಲ್ಲ? ಚೆನ್ನಾಗಿ ನಡೀತಿದೆ. ಓಕೆ ಓಕೆ ಶಿಲ್ಪಾ, ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು हर चिल मन फूक जलावांगी, अब मैं कमली कहलावांगी। मेरे माही सनम जानम कीवे करे आना मीदानम, शब गुजरी ते जग सोया मैं जगे आना कह दे तो जोग बुलाओ। मैं तो सहर दी ठंडी शबनम हाँ गुलशन का इतर चुराऊं, रुख बदलूं तो सैलाब हूँ मैं, पर्वत भी चीर दिखाऊं। नी मैं कमली कमली, नी मैं कमली कमली, नी मैं प्यार दी मैं खुदी में, तू खुदी का जरिया जरिया मेरे यारा। ವಾಟ್ ಬ್ಯಾಂಗ್ ಆನ್ ಪರ್ಫಾರ್ಮೆನ್ಸ್ ಶಿಲ್ಪಾ, ಸೂಪರ್. ಥ್ಯಾಂಕ್ ಯು ಸರ್. ಓಕೆ, ತುಂಬ ಚೆನ್ನಾಗಿ ಮಾಡಿದ್ರಾ. ಹೇಗೆ ಅನಿಸ್ತು ನಿಮಗೆ ದಾವಣಗೆರೆಯಿಂದ ಮಂಗಳೂರು ತನಕ ಬಂದು ಪರ್ಫಾರ್ಮೆನ್ಸ್ ಮಾಡಿರೋದು? ಖುಷಿ ಆಯಿತು ಸರ್. ಖುಷಿ ಆಯಿತು. ನರ್ವಸ್ ಆದ್ರಾ? ಸ್ವಲ್ಪ ನರ್ವಸ್ ಆದರೆ, ಬಟ್ ತುಂಬ ಚೆನ್ನಾಗಿತ್ತು. ನೀವು ಸ್ಟಾರ್ಟ್ ಮಾಡಿದ್ದು ಲಾವಣಿ ಸ್ಟೆಪ್ಸ್ ಅಂತೂ ಅಮೇಝಿಂಗ್, ಆನ್ ಬೀಟ್ ಇತ್ತು ಆ ಪರ್ಫೆಕ್ಷನ್. ನಂಗೆ ಅನಿಸ್ತು ಸ್ಟಾರ್ಟಿಂಗ್ ನೀವು ಲಾವಣಿ ಮಾಡಿದಾಗ ಈ ಕಾಸ್ಟ್ಯೂಮ್ಗೆ ಯಾಕಪ್ಪ ಲಾವಣಿ ಮಾಡ್ತಿದ್ದಾರೆ ಅಂತ. ಮತ್ತೆ ತಗೊಂಡ ಚೇಂಜ್ ಓವರ್ ಬಾಲಿವುಡ್ ತುಂಬ ಚೆನ್ನಾಗಿತ್ತು. ಆ್ಯಂಡ್ ಕೆಲವೊಂದು ಸೆಕ್ಷನ್ನ ನೀವು ತುಂಬ ಸೂಪರ್ವಾಗಿ ಮಾಡಿದ್ದೀರಾ. ಓಕೆ, ಆ್ಯಂಡ್ ಟಂಬಲ್ ರೋಲ್ ಅಂತ ಏನು ಮಾಡ್ತೀರಾ ಅದೆಲ್ಲ ಮಾಡೋಕ್ಕೆ ತುಂಬ ಡಿಫಿಕಲ್ಟಿ ಇದೆ ನಿಮ್ಮ ಏಜ್ಗೆ ಅಥವಾ ನಿಮ್ಮ, ಬಟ್ ಅದನ್ನು ಅಷ್ಟೇ ಸ್ಮೂತಾಗಿ ಮಾಡಿ ಫಿನಿಶ್ ಮಾಡಿ ಎದ್ದು ಇನ್ನೊಂದು ಸ್ಟೆಪ್ನ ಮಾಡಿದ್ರೆ ಅದು ಅಮೇಝಿಂಗ್, ವೆರಿ ಗುಡ್. ಹಾಯ್ ಶಿಲ್ಪಾ. ಹಾಯ್ ಸರ್. ಹೇಗಿದ್ದೀರಾ? ಹೇಗೆ ಅನಿಸ್ತು ಪರ್ಫಾರ್ಮೆನ್ಸ್ ಮಾಡಿದ ಮೇಲೆ? ಇನ್ನೂ ಮಾಡಬೇಕಿತ್ತು. ಇನ್ನೂ ಮಾಡಬೇಕು ಅಂತ ಅನಿಸ್ತಾ? ವಾವ್, ವೆರಿ ಗುಡ್. ಶಿಲ್ಪಾ ಅವರೇ, ನನಗೆ ನಿಮ್ಮದು ಲಾವಣಿ ಪೋರ್ಷನ್ ತುಂಬಾ ಇಷ್ಟ ಆಯಿತು. ಆನ್ ಬೀಟಲ್ಲಿ ಮಾಡಿದ್ದೀರಾ. ಥ್ಯಾಂಕ್ ಯು ಸರ್. ಮತ್ತೆ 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 ಹೋಗ್ತಾ ಮಿಡ್ಲಲ್ಲಿ ನನಗೆ ಐ ಡೋಂಟ್ ನೋ ಸ್ವಲ್ಪ ನರ್ವಸ್ ಆದಾಗ ಕಾಣ್ತಾ ಇತ್ತು ಅಲ್ವಾ? ಸ್ವಲ್ಪ ಹಾಫ್ ಬೀಟ್ ಹೋದ್ರಾ? ಏನದು? ಸ್ಟೆಪ್ ಮಿಸ್ ಆಯಿತು ಸರ್. ಓಕೆ, ಆದರೆ ಚೆನ್ನಾಗಿತ್ತಲ್ಲ ಪ್ರಮೋದ್? ಚೆನ್ನಾಗಿತ್ತು, ಆದರೆ ಸ್ಟೆಪ್ ಮಿಸ್ ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. ಸ್ವಲ್ಪ ಬ್ಲ್ಯಾಂಕ್ ಆದರೆ ಇಟ್ಸ್ ಅ ಕಾಂಪಿಟೇಷನ್ ಅಲ್ವಾ, ನಾಟ್ ಅ ಶೋ ಡಾನ್ಸ್ ಅಲ್ವಾ? ಅಲ್ಲ, ಶೋ ಡಾನ್ಸ್ ಆದರೂ ಆ ಪೊಟೆನ್ಷಿಯಲಿಟಿ ಇದೆ. ಆಡಿಷನಲ್ಲಿ ನಾವು ನೋಡೋದೇ ಅವರ ಪೊಟೆನ್ಷಿಯಲಿಟಿ ಅಲ್ವಾ? ಪೊಟೆನ್ಷಿಯಲ್ ಡೆಫಿನೆಟ್ಲಿ ಇದೆ. ಅದೇ ಅವ್ರು ಹೇಳ್ತಾ ಇದ್ದಾರೆ ನರ್ವಸ್ ಆದರು ಅಂತೇಳಿ ಇನ್ ಬಿಟ್ವೀನ್. ಸರ್ ಫಸ್ಟ್ ಟೈಮ್ ಸರ್ ನನ್ನ ಲೈಫಲ್ಲಿ ಫಸ್ಟ್ ಟೈಮ್ ಮಾಡೋದು. ಸ್ಕೂಲಲ್ಲೆಲ್ಲ ಮಾಡ್ತಿದ್ದೆ ಸರ್ ಫಸ್ಟ್. ಅಂದರೆ ರಿಯಾಲಿಟಿ ಶೋ ಅಲ್ಲಿ ಫಸ್ಟ್ ಟೈಮ್ ಮಾಡ್ತಿದ್ದೆ. ಓಕೆ ಓಕೆ, ಐ ಲೈಕ್ ಇಟ್. ನಿಮ್ಗೆ ಯಾಕೆ ಇಷ್ಟ ಆಗಲಿಲ್ಲ? ನನಗೆ ಡಾನ್ಸ್ ಇಷ್ಟ ಆಯಿತು.
ಡಾನ್ಸ್ ತುಂಬಾ ಇಷ್ಟ ಆಯಿತು. ಆದರೆ ನನಗೆ ಮಿಡ್ಲಲ್ಲಿ ಒಂದು ಆ ನರ್ವಸ್ನೆಸ್, ನಿಮಗೇನು ನರ್ವಸ್ ಆಯಿತು ಅಂತ ಹೇಳಿದಲ್ಲ, ಅದು ಸ್ವಲ್ಪ, ಯಾಕೆಂದರೆ ನೀವು ಮೆತ್ತ ಕಮಲಿ ಕಮಲಿ ಅದದ್ದು ಸ್ಟಾರ್ಟಿಂಗ್ ಪೋರ್ಷನ್ ತುಂಬ ಚೆನ್ನಾಗಿ ಇನ್ನು ಕಮಲಿನೇ ನಮಗೆ ಆ್ಯಕ್ಟ್ರಸ್ಸೇ ಬಂತು ಅನ್ನೋವಾಗ ಸ್ವಲ್ಪ ನರ್ವಸ್ನೆಸ್ ಕಾಣ್ತು. ಆದರೆ ನನಗೆ ಇಷ್ಟ ಆಯಿತು, ನಾನು ಸೆಲೆಕ್ಟ್ ಮಾಡಿದ್ದೆ. ನಿಮ್ಮ ರಿಸಲ್ಟ್ ಡೆಫಿನೆಟ್ಲಿ ಫ್ರಮ್ ಮೈ ಸೈಡ್ ಇಟ್ಸ್ ಅ ಬಿಗ್ ಯಸ್. ಕಂಗ್ರ್ಯಾಚುಲೇಷನ್ ಶಿಲ್ಪ. ಥ್ಯಾಂಕ್ ಯು ಸರ್. ನೆಕ್ಸ್ಟ್ ಟೈಮ್ಗೆ ಏನೆಲ್ಲ ಮಿಸ್ಟೇಕ್ ಹೇಳಿದ್ದೇವೆ ಅದನ್ನು ಕರೆಕ್ಷನ್ ಮಾಡಿ. ಆ್ಯಂಡ್ ನಿಮ್ಮ ಫ್ರೆಂಡ್ ಜೊತೆ ನೀವು ಬಂದಿದ್ದೀರಾ, ಸೊ ಒಳ್ಳೆಯದಾಗಲಿ. ನಮಸ್ತೆ. ನಮಸ್ತೆ. ವೆಲ್ಕಮ್ ಟು ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6. ಇದನ್ನ ಡೀಟೇಲ್ಸ್ ಬನ್ಲೆ ಹೊಲ್ಪದ್ದು ಬರ್ತಾರೆ. ಪುದರ್ ಚೈತನ್ಯ ಪ್ರಶಾಂತ್ ಕೆಲಪುತ್ತಿಗೆ ಮೂಡುಬಿದ್ರಿ. ಓಕೆ, ಮೂಡಬಿದ್ರದ್ದು ಬೈದಾರೆ. ಸೊ ಎಂಚ ಗೊತ್ತಾ ಡಾನ್ಸ್ ಮಮ್ಮಿ ಡಾನ್ಸ್ ಬಗ್ಗೆ? ಎನ್ನ ಸಿಸ್ಟರ್ ಪಂಡೇರು ವಾಟ್ಸಪ್ ಕಡಪಡಿಯರು ಇಂಚ ಪ್ರೋಗ್ರಾಮ್ ಉಂಡು. ಓಕೆ, ಇದು ಬೇಸಿಕಲಿ ಡಾನ್ಸರ್ಸ್ ಏನ ಅಥವಾ ದುಂಬುಡ್ದು ಡಾನ್ಸ್ ಕಲ್ತಾರ? ಕಾಲೇಜ್ ಡೇಸ್ ಸ್ಕೂಲ್ ಡೇಸ್ ಡ್ಯಾನ್ಸ್ ಮಾಡ್ತೀನ, ಸ್ಟೇಜ್ ಪ್ರೋಗ್ರಾಮ್ ಕೊಡ್ತೀನ. ಓಕೆ, 5 ಬಕ್ಕ ಡಾನ್ಸ್ ಕಂಟಿನ್ಯೂ ಓಲ್ಪಲ ಕಾಲೇಜ್ ಡೇ ಬಂದ ಆತನ ಫೇರ್ವೆಲ್ ಆಯ್ನೆ ಡಾನ್ಸ್ ಫಿನಿಶ್ ಕಾಲೇಜ್ ಆಯ್ನೆ ಬಂತು ಜರ್ ಬಕ್ಕ ಐದು ಬಕ್ಕ ಮೆಹಂದಿ ಫಂಕ್ಷನ್ ಬಕ್ಕ ಮುರಣಿ ಗಣೇಶೋತ್ಸವ ಎಂಕ್ಲ ಊರುಡು ಯಾನ್ ಬಕ್ಕ ಏನ ಕಸಿನ್ ನಕ್ಲು ಪುರ ಡಾನ್ಸ್ ಮಲ್ತ. ಓಕೆ, ಸೊ ಡಾನ್ಸ್ ದ ಟಚ್ ಉಂಡು ಮಂತೊಂದು ಪುರ ನಡು ನಡು. ಆಲ್ ದ ಬೆಸ್ಟ್. ಓಕೆ, ಗುಡ್ ಲಕ್ ಟು ಯು. ಥ್ಯಾಂಕ್ ಯು. பொருளு பொருளு துணுநாடு அசார எசணுத தாமர நம பாசே. ಥ್ಯಾಂಕ್ ಯು. ಹಲೋ ಚೈತನ್ಯ ಪ್ರಶಾಂತ್ ಎಂಚೋಲರ್. ಡಾನ್ಸ್ದ ಬಗ್ಗೆ ಬರ್ಪೆ ಡೈರೆಕ್ಟ್. ಚೈತನ್ಯ ಇರೆಗ್ ನಲ್ಲ ಮಸ್ತ್ ಎಬಿಲಿಟಿ ಉಂಡು ಡ್ಯಾನ್ಸ್ ಮಲ್ಪನ. ಇರೆಗ್ ನಲ್ಲ ಒಂಜಿ ಎಡ್ಡೆ ಕೊರಿಯೋಗ್ರಾಫರ್ಸ್ ತಿಕ್ಕಂಡ ಇರೆಗ್ ಒಂಜಿ ಏನೋ ಈ ರೀತಿ 16 ಕೌಂಟ್ಗೆ ಎಂಚ ಮಲ್ತೊಂದುಲ್ಲ. ಇನ್ ಬಿಟ್ವೀನ್ ಕೆಲವು ಮ್ಯೂಸಿಕನ್ ಪೂರ ಮಸ್ತ್ ವೇಸ್ಟ್ ಮಲ್ತಾರಂದ ಇಂಕ್. ಫಸ್ಟ್ ದ ಟ್ರ್ಯಾಕ್ ಆದ ಸೆಕೆಂಡ್ ದ ಪೊರ್ಲು ಆ ತುಳುನಾಡುದ ಮಿಡ್ಲಿಡ್ ಒಂಚೂರು ಗ್ಯಾಪ್ಸ್ ಪುರ ಇರೆಗ್ ಏತ್ ಬೀಟ್ ಪತ್ತರ ಆಪುಂಡು, ಏತ್ ಇರೆಗ್ ಬೀಟ್ ವೆರೈಟಿ ಕೊರ್ರೆ ಆಪುಂಡು. ಆ ತೀರ್ ನೆಕ್ಸ್ಟ್ ಬಂದಾಗ ಒಂದು ವೇಳೆ ಸಿಲೆಕ್ಟ್ ಆಡ್ ಅಂಚ ಕೊರಿಯೋಗ್ರಾಫಿ ಮಲ್ತದ ಅವಳು. ಆ್ಯಂಡ್ ಫಸ್ಟ್ ದ ಸಾಂಗ್ ತಕ್ಕ ಈರ್ ಮಲ್ತಾರೆ ಮೇ ಸಬ್ಸೆ ಬೇಫಿಕರ್ ಮೇ ನಾಚು ಚನ್ ಚನ್ ಚನ್. ಸೊ ಬೇಫಿಕರ್ ಅದೇ ನಲ್ತಾರೆ ಓಲ ಫಿಕರ್ ತೋಜೊಂದಿತ್ತು ಜೇರ್ನ ಫೇಸ್ಡ್ ವಿತ್ ಕಾನ್ಫಿಡೆನ್ಸೇ ಮಲ್ತಾರೆ. ನಾನು ಇರೆಗೆ ಆ್ಯಕ್ಚುಲಿ ದಾದ ಪಂಡ ಲಿರಿಕ್ಸಿನ ಪತ್ತೋಲಿ, ಲಿರಿಕ್ಸ್ದ ಇಮೋಷನ್ಸ್ ಪತ್ತೋಲಿ. ಇರೆಗ ಹಿಂದಿ ಇತ್ತಂಡಲ್ಲ ಮೇ ಪಾಯಲ್ ಪೆಹನ್ಕೆ ನಾಚು ಪನ್ನಾಗ ಪಾಯಲಿನ ತೋಚ್ಪವನು. ಆ ಕೆಲವ್ದ
ಪರ್ಟಿಕ್ಯುಲರ್ ವರ್ಡ್ ಇಟ್ಸ್ ವೆರಿ ಈಸಿ ಇರಾಗಿ ಎಂಚಲ ಮಲ್ಪವಲೆ ಆಯ್ನ ಪರ್ಟಿಕ್ಯುಲರ್ ಇರ್ ಹಿಂದಿ ಸಾಂಗ್ಸನ್ನು ಸೆಲೆಕ್ಟ್ ಮಲ್ತಾಡ ಪರ್ಟಿಕ್ಯುಲರ್ ವರ್ಡ್ಗೆ ತಕ್ಕ ಇರ ಮುದ್ರಾಸ್ ಅವಾರ್ಡ್ ಆ ಮೂಮೆಂಟ್ ಅವಾರ್ಡ್ ಮಲ್ತಾಡ ನಲ್ಲ ಎಡ್ಡ ತೋಜುನು ಸೊ ಎಂಕ್ ಡಾನ್ಸ್ ಖುಷಿ ಅಂಡ್ ತುಕ ಸೂರಜ್ ಸರ್ ದಾದಾ ಪನ್ಪೇರು ತುಕ ಅದ್ ಬಕ್ಕ ಎಂಕ್ ರಿಸಲ್ಟ್ ಒಟ್ಟಿಗೆ ಪನ್ಪ ಹಾಯ್ ಚೈತನ್ಯ ಹಾಯ್ ಸರ್ ಖುಷಿ ಅಂಡ್ ದಾದ ಪಂಡ ಡಾನ್ಸನ್ ಮಸ್ತ್ ಎಂಜಾಯ್ಮೆಂಟ್ ಮಂತಾರೀರ್ ಅವು ಹೆಂಗೆ ಖುಷಿ ಅಂಡ್ ಬೊಕೊಂಜಿ ರಡ್ನತೆ ಯಾನ್ ಮಸ್ತ್ ಕ್ರೆಡಿಟ್ ದಾದ ಕೊರ್ಪಂಡ ದೂರದ ಊರುರ್ದು ಒಂಜಿ ವೇದಿಕೆ ತಿಕ್ಕೋಡು ಪಂದ್ ಬರ್ಪುನ ಮನಸ್ಸು ಮನ್ಪೋರತೆ ಅವು ಹ್ಯಾಟ್ಸ್ ಆಫ್ ಎಂಕ ಮಸ್ತ್ ಖುಷಿ ಆಪುಂಡು ದಾಯಪಂಡ ಇರ್ನ ಯಾನ್ ಫಾರ್ಮ್ ತೂಯೆ ಮುಲ್ಪ ಅವು ವಿಲೇಜ್ದ ಪುದರ್ ಪನ್ಲೆ ಕೆಲ್ಲಬುತ್ತಿಗೆ ಹಾಂ ಎಂಕ ಪನ್ರ ಗೊತ್ತಾಯ್ತು ಐಗೋಸ್ಕರ ಇಡ್ಡನೆ ಪನ್ಪಂದಿಲ್ಲ ಕೆಲ್ಲ ಪುತ್ತಿಗೆ ಪನ್ಪ ವಿಲೇಜ್ ಇರ್ತೀರಿ ಬೈದಾರೆ ಅವು ಒಂಜಿ ಪೊಣ್ಣು ಮಗಲಾದ ಅಲ್ಪರ್ದು ಇಡಮುಟ್ಟ ಡಾನ್ಸ್ಗೋಸ್ಕರ ಆ ಊರದ್ದು ಡ್ಯಾನ್ಸ್ದ ಆತ ಟ್ರೈನಿಂಗ್ ಇಜ್ಜಂದಲ್ಲ ಯಾ ಮನ್ಪೆ ಪನ್ಪ ಒಂಜಿ ಇಡಮುಟ್ಟ ಬರ್ಪರತೆ ರಿಯಲಿ ಹ್ಯಾಟ್ಸ್ ಆಫ್ ಐಕ್ ಆ್ಯಂಡ್ ಡ್ಯಾನ್ಸಿಂಗ್ ವೈಸ್ ಅಂದು ಕಾಂಪಿಟೇಷನ್ ಬನ್ನಗೆ ಎಂಕುಲು ಆ್ಯಸ್ ಎ ಜಡ್ಜ್ ಅದು ಎಂಕುಲು ಒಂಜೇ ಲಕ್ಕತ್ತು ಓಡಪ್ಪನ ಮಾತೇನಲ್ಲ ಎಂಕು ಮುಲ್ಪ ದಾದ ಪಂಡ ಇರಡು ಡ್ಯಾನ್ಸ್ ಮನ್ನ ಎಬಿಲಿಟಿ ಉಂಡು ಇಡ್ಡ ಪೊಟೆನ್ಷಿಯಾಲಿಟಿ ಪಂಡ ಇರಡು ಉಂಡವು ಡಾನ್ಸ್ ಬಟ್ ಅವು ಬರೋಡಾಂಡ ಒಂಜಿ ಎಡ್ಡೆ ಟ್ರೈನಿಂಗ್ ಬೋರ್ಡ್ ಇರೆಗ್ ಒಂಜಿ ಎಡ್ಡೆ ಕೊರಿಯೋಗ್ರಾಫರ್ ಬೋರ್ಡು ಸೊ ಡೆಫಿನೆಟ್ಲಿ ಇರೇನಿತ್ತು ಎಲಿಮಿನೇಷನ್ ಮಂತೊಂದಿಜ್ಜ ಯಾನ್ ಪೆಂಡಿಂಗ್ ದಿ ಒಂದಲ್ಲ ಇರೆಗ್ ಎಂಕಲ ನಮ್ಮ ಟಿವಿ ಹಿಡ್ದು ಎಂಚಿನಾಡ ಕಾಲ್ ಬತ್ತಿನ ಇರ್ಪಿರೆ ಈ ಕಾಂಪಿಟೇಷನ್ ಸೆಲೆಕ್ಟ್ ಆಪರಂದ ಆಯ್ತು ಅರ್ಥ ಪಂಡ ಕೆಲವರೇನು ಎಂಕುಲು ಡೈರೆಕ್ಟ್ ಪಿದೆ ಕಡಪವ ಬಟ್ ಇರೇನು ಕಡಪಜ್ಜ ಪೆಂಡಿಂಗ್ ದೀತ ಫುಲ್ ಕಾಂಪಿಟೇಷನ್ ಆಯ್ಬೇಕ ಇರೆಗ್ ಆ ಚಾನ್ಸ್ ತಿಕ್ಕೊಂಡ ಇಜ್ಜ ಅಂದು ಕಾಲ್ ಬರ್ಪುಂಡು ನಮ್ಮ ಟಿವಿದು ಸೊ ದಯಮಲ್ತದ ಆ ಕಾಲಿಗೆ ವೆಯ್ಟ್ ಮನ್ಪ್ಲೆ ಆ್ಯಂಡ್ ಈ ಡಾನ್ಸ್ ಸ್ಪಿರಿಟಲ್ನ ಬೊಕ್ಕ ಪೋಪೆ ಅಂದ್ ದುಂಪೋಪ್ನೆ ಪಂತ ಒಂಜಿ ಹಠನ್ ಬಿಡೋಚ್ ಓಕೆ ಆಲ್ ದ ಬೆಸ್ಟ್ ಯು ಥ್ಯಾಂಕ್ ಯು This program is brought to you by Sun Premium Refined Sunflower Oil. Powered by Citadel Developers and Amrit Noni. ಆರೋಗ್ಯದ ಭರವಸೆ. Co-sponsored by ಜನಪ್ರಿಯ ರೈಸ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬ್ಯಾಂಗ್ಳೂರ್, ಅರುಣಾ ಮಸಾಲಾ, ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೆಕ್ಕಾಯ್, a promise of happiness, ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್, KT ಸ್ಪೆಷಾಲಿಟಿ, ಭಾರ್ಗವ್ ಎಂಟರ್ಪ್ರೈಸಸ್, ದ ರೇಮಂಡ್ ಶಾಪ್, ಬರ್ತ್ ಬಿಯಾಂಡ್, ಯೂನಿಟಿ ಹಾಸ್ಪಿಟಲ್, ಬೇಬಿ ಕಾಪ್ ಪ್ರವಾಹಿ, ಮೇಕಪ್ ಪಾರ್ಟ್ನರ್ B+, ವಾರ್ಡ್ರೋಬ್ ಪಾರ್ಟ್ನರ್, ಕಾಸ್ಟ್ಯೂಮ್ ಕಾಟೇಜ್.